ಕಟೀಲ್ ದೇವಸ್ಥಾನ ಕಡೆ ಹೋಟೆಲ್ ನಾಡೊಂದು ಗೊತ್ತ ಮುಲ್ಪ ಓಲ್ಲೊಂಜಿ ಹೋಟೆಲ್ ಇಜ್ಜಿ. ಫುಲ್ ಜನ ಏರ್ಲ ಇಜ್ಜೆರ್. ಇಲ್ಲ ಪಿರ ಅವ್ರದ್ದು ಭಾವನಕ್ಲು ಬರೋದು ದೇವಸ್ಥಾನ ಉಂಡು ಮುಲ್ಪ. Hi guys, welcome back to my YouTube channel. ಮಾತೆರ್ಲ ಎಂಚ ಉಲ್ಲೆರ್. ಯಾನ್ ಇನಿ ದೇವಸ್ಥಾನಗ್ ಕಟೀಲು ಮೂಜಿ ದೇವಸ್ಥಾನ ಬಾರುಂಡು. ಅಂಚಾದ್ ನಿಕ್ಲೆಗ್ ತೋಯಿಪವೆ, ನಿಕ್ಲ್ ತೂವೊಂದಿಪ್ಪುಲೆ. ಕಾಲೇಜಿಗೆ ರಜೆ ತಿಕ್ಕುಂಡು, ಅಂಚಾದ್ ನನ ಆಯಿನತ್ ವ್ಲಾಗ್ ಪಾಡುವೆ. ಬೊಕ ಎಕ್ಸಾಮ್ ಉಂಡು, ಮೂಜೆಕ್ ಎಕ್ಸಾಮ್ ಸ್ಟಾರ್ಟ್ ಆಂಡ್. ಅಂಚಾದ್ ಎಕ್ಸಾಮ್ ಸ್ಟಾರ್ಟ್ ಆಯಿ ಬೊಕ ಒಂಜಿ ತಿಂಗೊಲು ಎಕ್ಸಾಮ್ ಉಂಡು, ಐಡ್ದ್ ಪಾಡ್ರೆ ವೀಡಿಯೋ ಆಪುಜಿ. ಅಂಚಾದ್ ರಜೆಟ್ ಆಯಿನತ್ ಪಾಡುವೆ. ವೀಡಿಯೋಸ್ಲ ಇಜ್ಜಿ ಎಂಕ್ ಪಾಡ್ರೆ. ಆಯಿನತ್ ಯಾನ್ ಅಂಚಿಂಚಿ ಪೋಂಡ ವೀಡಿಯೋ ಮಾತ ಮಂತ್‌ದ್ ಪಾಡೊಂದಿಪ್ಪೆ. ಅಂಚಾದ್ ಬೊಕ್ಕ ಫುಲ್ ವೀಡಿಯೋ ತೂಲೆ. ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ಪೋನಾಗ ತಿಕ್ಕುವ. ಇತ್ತೆ ವಿಟ್ಲಗ್ ಬಾರುಂಡು. ವಿಟ್ಲಗ್ ಪೋದು ಬೊಕ್ಕ ಎಂಕ್ಲು ದೇವಸ್ಥಾನಗ್ ಪೋಪುನ. ಅಕ್ಕನಕ್ಲು ಬತ್ತ್ ತಿಕ್ಕುವೆರ್. ಅಂಚಾದ್ ಫುಲ್ ತೂಲೆ. ಎಂಕ್ಲು ಒಂಜಿ ಮೂಜಿ ದೇವಸ್ಥಾನಗ್ ಪೋತುಂಡ, ಕಟೀಲು, ಪೊಳಲಿ ಬೊಕ್ಕ ಒಂಜಿ ಕವತಾರ್. ಕವತಾರ್ ಪನ್ಪುನ ಮೂಜಿ ದೇವಸ್ಥಾನಗ್ ಪೋಂಡು. ಅಂಚ ಪೋಪುನ ಮಾತ ವೀಡಿಯೋ ಮಂತ್ ತೋಯಿಪವೆ ನಿಕ್ಲೆಗ್. ಏತೋ ಸಮಯ ಆಂಡ್ ದೇವಸ್ಥಾನ ಮಾತ ಪೋವಂದೆ ಮಾತೆರ್ನೊಟ್ಟಿಗೆ. ಅಂಚ ಇನಿ ಪೋಂದುಲ್ಲ. ಎಂಕ್ಲಿತ್ತೆ ಪೊಳಲಿ ದೇವಸ್ಥಾನ ಉಲ್ಲ ತೂಲೆ. ರಾಜರಾಜೇಶ್ವರಿ ದೇವಸ್ಥಾನ. ದೇವಸ್ಥಾನ ಬಂದ್ ಗಂಟೆ ಏತಾಂಡ್? 3 ಗಂಟೆ ಆಯ್ನತೆಗೆ. 4 ಗಂಟೆಗೆ ಓಪನ್. ಅಂಚಾದ್ ಕೈ ಮುಗಿದು ಪೋಪುನ. ಡ್ರೈವರ್ ಪನ್ಪೇರು ನೆಕ್ಸ್ಟ್ ದೂರ. ಹಲೋ, ನಮಸ್ತೆ. ಈಗ ನಾವು ರಾಜರಾಜೇಶ್ವರಿ ಟೆಂಪಲ್ ಪೊಳಲಿ ಇದ್ದೇವೆ. ಈಗ ನೆಕ್ಸ್ಟ್ ಪಯಣ ನಮ್ಮದು ಕಟೀಲು ದುರ್ಗಾ ಪರಮೇಶ್ವರಿ ದೇವರ ಜಾಗಕ್ಕೆ ಹೋಗ್ತಾ ಇದ್ದೇವೆ. ಈಗ ಇಲ್ಲಿಯೇ ದರ್ಶನ ಮಾಡಿ ನೆಕ್ಸ್ಟ್ ಅಲ್ಲೇ ದರ್ಶನ. ನೋಡ್ತಾ ಇರಿ, ಹೀಗೆ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಕೊಡ್ತಾ ಇರಿ. ಪಾರಿವಾಳ ಇತ್ತು. ದೇವಸ್ಥಾನ ಓಪನ್ ಆಂಡ್, ಕೈ ಮತ್ತ ಮುಗಿದಾಂಡ. ನನ್ನ ಪಿದಡನು ದೌಲೈ ಮತ್ತು ಪೋದ್ ಬತ್ತ. ನನ್ನ ನೆಕ್ಸ್ಟ್ ಬೇತೆ ದೇವಸ್ಥಾನಕ್ಕೆ ಬಾರುಂಡು. ತುಲೆ ಜನ ಏರ್ಲ ಇಜ್ಜೆರ್. ಇಂಚ ಬತ್ತಂಡ ಚೋಕುಡೆ ತೂದು ಪೋಲಿ. ಗುಲಾಬಿ ತಿಕ್ಕಡೆ. ಕಟೀಲ್ ದೇವಸ್ಥಾನ ಉಲ್ಲ. ಕಟೀಲ್ ಹಿಡ್ದು ಪಿದಾಡಿಯ. ನೆಕ್ಸ್ಟ್ ಒಂಜಿ ದೇವಸ್ಥಾನ ಬಾರುಂಡು. ಇಲ್ಲ ಪಿರ ಅವ್ರದ್ದು ಭಾವನಕ್ಲು ಬರೋದಿಲ್ಲ. ಭಾವಲಕ್ಕಲ ಉಳ್ಳಾಲದಾಲು ಎಂಕ್ಲಿತ್ತೆ ಕವತಾರ್ ದೇವಸ್ಥಾನ ಬರ್ತದ ತುಲೆ. ಹಾಯ್ ಹಾಯ್ ಹಾಯ್. ಹಾಲುತ್ತಿ ವೀಡಿಯೋ ತೋಚರ ಅಲ್ಲಿಂದ ಪೋಂದುಲ್ಲಾಲು. ಮುಲ್ಪ ಇತ್ತಿದಾದ ಕೈಕಾರ್ ಮಂತ ದಿಕ್ಕದು ಬೊಕ್ಕ ದೇವಸ್ಥಾನಕ್ಕೆ ಪೋಯರಿಗೆ. ಬೊಕ್ಕ ಮುಲ್ಪ ಕೊರ್ನ ಪ್ರಸಾದ ಪಾಡ್ರೆ ಬಲ್ಲಿಗೆ, ಅವ ಪ್ರಸಾದಕ್ಕೆ ಪಾಡ್ರೆ ಬಲ್ಲಿಗೆ, ಪೂ ಕೊರ್ನ ಪೂ ದೀಯರ ಬಲ್ಲಿಗೆ. ನಿನ್ನ ದೊಡ್ಡ ಹುಷಾರಿಜ್ಜಿ. ಅಂಚಾದ್ ಬತ್ತದ ದಾದ ಪರಕ್ಕೆ ಕೊರಿಯರ್ ಇತ್ತು ತಂತುಲೆ ತುನಾನೆ ಪೋಡಿಗೆ ಉಂಡು. ಒಂಜಿ ಇಲ್ಲುಂಡು, ಅಡೆ ಪೋದು ಕೈ ಕಾರ್ ಬತ್ತು ದೆಕ್ಕದು, ಪ್ರಸಾದ ಪರ್ದು, ಕೈ ಮತ್ತೆ ಮುಗಿದು ಬರ್ತಾನೆ. ನಾನು ನೆಕ್ಸ್ಟ್ ಮೂಲ ದೇವಸ್ಥಾನ ಉಂಡು ಮುಲ್ಪ, ಅಡೆ ಪೋದು ಮತ್ತೆ ಪರಕ್ಕೆ ಮತ್ತೆ ಪಾಡ್ರೆ. ಒಳ್ಳೆ ಪೂರ ಮೊಬೈಲ್ ಯೂಸ್ ಮಾಡ್ತಾರೆ ಇಜ್ಜಿಗೆ. ಅಚ್ಚ ಮನ್ಪುಜಿ ವಿಡಿಯೋ. ನಿಕ್ಕಿಯರನ್ನ ಮೊಬೈಲ್ ಯೂಸ್ ಮಾಡ್ತಾರೆ? ಅವು ಬರೀತೀರ ಅಂತ. ದೇವಸ್ಥಾನಕ್ಕೆ ಪೋದು ಬರ್ತಾನೆ. ನೆಕ್ಸ್ಟ್ ಸೀತಾ ಪುತ್ತೂರಿಗೆ ಪೋಪುನು. ನಮ್ಮ ಚೈತನ್ಯ ಅಕ್ಕ ಬತ್ತಿದ್ದೀರು. ಹಾಯ್. ಚೈತನ್ಯ ಪಾತಿರು ದಾದ? ದಾದ ಬರ್ತೀರಿ? ದಾದ ಪಾತಿರಡು ಪಾತಿರು ದಾದ ಅಂಡಾಲ ಚಪ್ಪಲ್ ಪಾಡೇನ. ನಮ್ಮ ತನುಷ್ಕ ಉಳ್ಳಾಲು, ತನುಷ್ಕ ಉಳ್ಳಾಲು ತುಲೆ. ಪಾತಿರು ತನುಷ್ಕ. ಪ್ರೇಕ್ಷ ಎಂಬಲ್ಲ, ಪ್ರೇಕ್ಷ ಆತು. ಧನ್ವಿ, ಧನ್ವಿ ಉಳ್ಳಾಲು. ಒಂದು ಪೂರ ಅಕ್ಕನ ಜೋಕುಲು. ಪಾತಿರ್ಲೇದಿ. ಹಾಯ್. ಹಾಯ್ ಅತ್ತು ಬೇತೆ. ಎಂಚೊಲ್ಲಾರು? ಎನ್ನ ತಂಗಿ ಒತ್ತಿ ಬರ್ತಿಜಲ್. ಏರು? ಪ್ರೇಕ್ಷಾ, ನೀಕ್ಷಾ. ಅಕ್ಕಲು ಬತ್ತಿಜೀರ. ಅಕ್ಲು ಒಂಜಿ ಮಿಸ್ ಆಯೇರು. ಬೊಕ ಮಾತೆರ್ಲ ಉಲ್ಲೇರು ಮೂಲೆ. ಬಾಯ್. ಬಾಯ್. ನಾನು ನೆಕ್ಸ್ಟ್ ಸೀದಾ ಪುತ್ತೂರಿಗೆ ಹೋಗ್ಬೋದು. ಬತ್ತಲ ಒಂದು ಬತ್ತಂಡು. ನನ್ನ ಮುಲ್ಪ ಫುಲ್ ಕಾಡು ಕಾಡು ರೋಡ್ ಮತ್ತ ಅಂಚದ್ದು. ಅಜಂಟಾಂಡ್. ಫಾರೆಸ್ಟ್ ಅದನ್ನು ಬಾರ್ದಿತ್ತೀರು. ಅಂಚದ್ ಬೇಗ ಎತ್ತೋಡು ನಮ್ಮ ಪುತ್ತೂರುಗು. ಆಜಿ ಗಂಟೆ ಅಣ್ಣ. ಆಜಿ ಗಂಟೆ ಅಂಡು ನನ್ನ ಪುತ್ತೂರಿಗೆ ಎತ್ತನಾಗ ಎತ್ತು ಕೊಡ್ತಾಪನ ಗೊತ್ತಿಜ್ಜಿ. ನಿಖಲ್ ದೂರ ಅದಿ? ನಿಖಲ್ ದೂರ? ತುಂಬ ಹೆಂಗೆ ಗೊತ್ತಿಜ್ಜಿ. ಗೊತ್ತಿಜ್ಜಿ. ಅಬ್ಬಾ, ಬುಡ್ಲಿದಿ ಎಂಕುಲು ಪಿದಾಡಿಯ. ಫೋನಿಲ್ಲ. ಎದುರು ಪ್ರತಿಮಾ ಕುಲ್ಲುದಾಲು, ಧನ್ವಿ ಕುಲ್ಲು. ಎಂಗ್ಲಿಕ್ಕೆ ಹೋಟೆಲ್ಗೆ ಬರ್ತದ, ಹೋಟೆಲ್ಗೆ ಬರ್ತದ. ನೀರಿದೆ ಪೆರಡು ನಿಜ. ಗಂಟೆ ಇತ್ತು 7:15. 7:15ಕ್ಕೆ ಎಂಗ್ಲಿತ್ತು ಚಹಾ ಬರೋದಿಲ್ಲ. ಮಸಾಲೆ ದೋಸೆ ಆರ್ಡರ್ ಮಾಡ್ತದ ಬರೋಡತ್ತಿ ಬತ್ತತಿ ನೋಡಿ. ಏಪ ಎಂಕ್ಲು ಮಧ್ಯಾಹ್ನ ಒನಸ್ ಮಂತದ ಪೋತುನು ದೇವಸ್ಥಾನಕ್ಕೆ. ಇತ್ತೆ ಎಂಕುಲು ತಿನ್ಪುನು. ಈತೆಡ ದಾಲ ತಿನ್ಪುಜಿ, ಒಂಜಿ ದಾಲ ಇಜ್ಜಿ. ಬಡ ಒಂದು ಎಂಕ್ಲು ಮಸಾಲೆ ದೋಸೆ ಬಂದಿತ್ತ. ಮಸಾಲೆ ದೋಸೆ ಕ್ಯಾನ್ಸಲ್ ಆಗಿ ತುಪ್ಪ ದೋಸೆ ಬರ್ತದೆ. ಎಂಕುಲು ಹೋಟೆಲ್ ನಾಡೊಂದು ಏತೋ, ಎಂಕ್ಲು ಹೋಟೆಲ್ ನಾಡೊಂದು ಬರ್ತದೆ. ಏತ್ ಕಡೆಟ್ ಹೋಟೆಲ್ ನಾಡೊಂದು ಬರ್ತದೆ ಗೊತ್ತಾ? ಮುಲ್ಪ ಓಲ್ ಒಂಜಿ ಹೋಟೆಲ್ ವೆಜ್ ಅಂಚ ಲಾಸ್ಟ್ ಒಂಜಿ ಒಂದು ಒಂಜಿ ಹೋಟೆಲ್. ಅಂಚ ಸೀದಾ ಬರ್ತೇನೆ ಮಾಡಟ್ ಲೋಕೇಜ್ ತುಲೆ. ಕ್ರಿಸ್ಮಸ್ ಉಂಡು, ಕ್ರಿಸ್ಮಸ್. ಚರ್ಚ್. ಎಂಕ್ಲು ಇಲ್ಲಡೆ ರೀಚ್ ಆಯ. ಕೊರಗಜ್ಜ ನಡೆ ಬಾರಿತ್ತು. ಅಂಚ ಕೊರಗಜ್ಜ ನಡೆಲ್ಲ ಪೋದು ಬತ್ತನೆ ಎಂಕ್ಲು. ಅಂಚ ಇತ್ತೆ ಗಂಟೆ ಇತ್ತು ಪತ್ತಾಂಡು. ಏತ್ ಗಂಟೆಗೆ ಪೋತ? 10 ಗಂಟೆ ಅಂಡ. ಅಂಚ ಅದು ಎಂಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೇಟ್ ಮಂತುಲೆ. ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಂತಿಜರ ಆಯ್ನಂತ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಮಾತ ವೀಡಿಯೋಸ್ ತೂಲೆ, ಸಪೋರ್ಟ್ ಮನ್ಪುಲೆ.